ದುಂಬು ಪೂಜನೆ ಕೈಗೊಳ್ಳೋಡಾಯೇ ಜಗದಂಬಿಕೆ ನಮಗೆ ಸ್ವಾಮಿ ಗಣಪತಿ ತುಂಬು ಸುಗಿಪುವ ಜಂಬುನೇರಳೆ ಕರ್ಬುನುಲ ಕರುದು ಅಂಬೆಕಾರದ ಬಾನೆ ಭಗತಿಗೆ ಕಂಬ ಪುಡದ ಮತ್ತಿದೇವನೇ ನಂಬುಗಡೆಯಿನಿ ಗೊರುವೈಕನೆ ಯಕ್ಷಗಾನುಡು दृष्टि दूबरने तोजी दो पटदले आए आने तुमादी
ಬೇರೆ ಅಧರ್ಮನಾಲಿ ಬೇರೆ ಮೂಜಿ ಮೂರ್ತಿಗೆ ಅಸಾಧ್ಯ ನಂಚಿನ ಹೊರ್ತು ಪ್ರಕೃತಿ ಪುರುಷೆ ಸರ್ವಧರ್ಮ ಶಕ್ತಿಯಾದ ಮಾಯಂಕಲ ಜಪ್ಪೋಡು ಕಲ್ಲ ಬೆರ್ಬೆರ್ನವರ್ದು ಆರಾಧನೆ ಪಡೆಯೋಡು ಇಂಚ ಪಂಡಿತ ಹರಿಹರರು ತೀರ್ಮಾನ ಬಲ್ತೇನೆ ಅಂಚ ಜತ್ತ ಬತ್ತಿನಗೇನು ತುಳುವೇರಿ ಸತ್ಯನು ಪಂಡಿತಲೆತ್ತೇನೆ ಬೆರ್ಮೆರ್ನ ಒಟ್ಟಿಗೆ ಕದಿಕೆ ಉಂಡಾಪಿನಂಚಿನ ಬರ್ತಡೆ ಉಂಡಾಯಿನಂಚಿನ ದೈವಶಕ್ತಿಯನ್ನು ಪುಟ್ಟಣ್ಣಗರಿ ಜೋರಾದ ರೂಪ ಪಡೆಯೋಣ ಸೊಂಟರ್ದು ತೀರ್ಥ ಆಣಾವತಾರ ಸೊಂಟೋದು ಬಿತ್ತು ಪೊನ್ನಾವತಾರ ಮುಂಡಡು ಈ ಸತ್ತ ಬಟ್ಟು ಪಾಯಿಡ ಮಧುಮಾಂಸ ಕೆಕ್ಕಿಲಗುರುಂಡ ಮಾಲಿನ ಧಾರಣ ಮಲ್ತೊಂಡೆ ಆಳುದ್ದ ಜಡೆ ಗೇಣುದ್ದ ಮೀರಿನ ಧಾರಣ ಮಲ್ತೊಂಡೆ ಬಾತ ಮರ್ಗೆಂಡು ಹುಲಿಯ ಸಂಕಬಾಲೆ ಕತ್ತ ಮರ್ಗೆಂಡು ಕರಿಯ ಸಂಕಬಾಲೆ ಆಭರಣ ಮಲ್ತದ ತುಳುವ ನೆಲಕ್ಕೆ ಆರಾಧನೆ ಪಡೆಯುವುದು ತೀರ್ಮಾನವಂತೆ ಆಂಡ ಎಂಚ ಪಡೆ ಆರಾಧನೆ ಪಡೆಯೋಡು ಇಂಚ ತೀರ್ಮಾನ ಬಂತು ಎತ್ತು ಬತ್ತಿನ ಬರ್ತುಡು ಉಳ್ಳಾಯ ಸಾರಮಾನ್ಯ ದೈವಲ್ಲೊಟ್ಟಿಗೆ ಸೇರುಂಡೆ ಪೆರಿಯ ಕಡಕಾಯಿಗೊಂಗೆ ಮೀದು ಬರ್ಪಿನಂಚಿನ ಬರ್ತುಡೆ ತೋಜಿನ ತಾರಭರಿತ ಜನದ ಗುತ್ತು ಬೇಜಾವರದ ಮಾಗಣೆ ಈ ಮಣ್ಣಡು ದೇವೆರ್ಲಯಾನೆ ದೈವಲಯಾನೆ ಬಂಪಾದ ಅಲ್ಪನೆಲೆಯಾಯೆ ಓಮನೇವ ಭೂಭೂಜನ ಕರಿತೊಂದು ಬತ್ತೆ ಅಲ್ಪರ್ದು ತುಂಬ ಬರ್ಪನಂಚಿನ ಬರ್ತು ನಾನೊಂಜಿ ಬೂಡು ನಾನೊಂಜಿ ಗುತ್ತು ಬೂಡು ಇಂಚ ತೀರ್ಮಾನ ಬಂತೊಂದು ಬತ್ತೆ ನೆಲೆಯನ್ನ ಜಾಗೇಡು ಮಾತಾ ಚಾವಡಿದ ಸತ್ಯಾದ ನೆಲೆಯಾಟ ಕುಟುಂಬದ ಪಂಜುರ್ಲಿಂದಲೆತ್ತೇವೆ ದಂಡದ ಕರಡು ಜೀವನ ಮರೆತು ಕರ್ನಾಟಕ ಜುಮಾದಿ ಬಂದ್ಬಿಡ ಪುಗಾರ್ತೇನೆ ಕೊರಿಯರಿ ಅಂಡ ನಾನೆಲ್ಲ ಮೂಲೆ ಉಂಟು ರಕ್ತೆ ನಾನೊಂಜಿ ಗುತ್ತು ಬಾಡು ಓಲವೋ ನೆಲೆಯಾಯರ ಸರಿಯಾದ ಜಾಗೆ ಓಲುಂಡಿಂಚ ನಾಡೊಂದು ಬತ್ತೇನು ಸತ್ಯಾತ್ಮರು ಧರ್ಮಾತ್ಮರಿತ್ತಿನ ಬೋಡು ಕಡೆಂಜದ ಬೋಡು ಈ ಮಣ್ಣಡು ನೆಲೆಯಾದ ಮಾಯಯಾನ ಮೆರೆಯೋಡೊಂದು ತೀರ್ಮಾನ ಬರ್ತದೆ ಅಡ ಈ ಮಣ್ಣಿಗೆ ಸತ್ಯಯಾನ ಬೈದನ್ನು ತೆರೆಯೋಡತ್ತ ಐಕ ಓಡಾದೆ ಕರೆಪಿನ ಕಂಜಿ ಕೈ ಕಂಜಿಲೆಗೆ ಅರೆಪಿನ ಬಾಲೆಲೆಗೆ ಮಾಯದ ಗಾಳಿಯಾದ ಬೀಳುವುದು